ನಮಸ್ಕಾರ. ಯಾನು ಅಶ್ವಿನಿ ಆರ್ ಶೆಟ್ಟಿ ಮಾತೆರೆಗ್ಲ ಬಲ್ಲಾಲ್ಸ್ ಕ್ಯಾಬೂಸುಗು ಸ್ವಾಗತ. ಇನಿ ಯಾನ ನಿಗಲ್ ನೊಟ್ಟುಗು ಖಾರ ಪೊಂಗಲ್ ಎಂಚ ಮಲ್ಪುನು ಆ ವಿಡಿಯೋನು ಶೇರ್ ಮಲ್ತೊಂದುಲ್ಲೆ. ನಿಗಲೆಗ್ ಮಾತ ಇಷ್ಟ ಆಪುಂಡೊಂದು ಎನ್ನೊಂದೆ ನಿಗಲೆಗ್ ಎಂಚಾಂಡ್ ಅವೆನ್ ಎಂಕ್ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ಪುನ ಮೂಲಕ ತೆರಿಪಾಲೆ. ಎನ್ನ ವಿಡಿಯೋಗು ಲೈಕ್ ಕೊರ್ಲೆ, ಶೇರ್ ಮಲ್ಪ್ಲೆ, ಬೊಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಖಾರ ಪೊಂಗಲ್ ಮಲ್ಪರೆ ದಾದ ಮತ್ತು ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ಅವೆನ್ ಮತ್ತು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡು ತೋಜ ಒಂದುಲ್ಲೆ. ಫಸ್ಟ್ಗೆ ಬೆಚ್ಚಾತಿನ ಪ್ರೆಷರ್ ಕುಕ್ಕರ್ಗೆ ಒಂಜಿ ಬೌಲ್ದಾತ್ ಬಾಸ್ಮತಿ ರೈಸನ್ನು ಅರ್ಕಂಜಿ ಕಲೆದು ಪಾಡೊಂದುಲ್ಲೆ. ಸೋನಾ ಮಸೂರಿಲ ಪಾಡೊನೊಲಿ ನಮ್ಮ ಬೊಕ್ಕ ಐಕ್ ಅರ್ಧ ಬೌಲ್ದಾತ್ ಪದಂಗಿ ಬೇಳೆ ಉಂದೆಲ್ಲ ಲಾಯ್ಕ್ ಮಲ್ತದ ದೆಕ್ಕದು ಪಾಡೊಂದುಲ್ಲೆ. ನೀರು ನರ್ತದು ಡ್ರೈನ್ ಮಲ್ತದ ಪಾಡೋಡು. ಒಂದು ಬೇಯರೆಗೆ ಏತು ಬೋಡು ಆತ ನೀರನ್ನು ಪಾಡ್ಗ ಇತ್ತ ಯಾನು 4 ಗ್ಲಾಸ್ ದಾತ ನೀರು ಪಾಡೊಂದುಲ್ಲೆ. ತುಲೆ 4 ಗ್ಲಾಸ್ ನೀರು ಉಂಡೈಟ್ ಒಂತ ನೀರು ಹೆಚ್ಚಿಗೆ ಅಂಡಲ ಮಲ್ಲೆ ಇಜ್ಜಿ ಐತ ಮುಚ್ಚಳನ ಮುಚ್ಚುದು 2 ವಿಸಿಲ್ ದೆಪ್ಪಾವ ಯಾನು ಕರೆಕ್ಟ್ ಅದು ಬೇಯ್ಪುಂಡವು. ಎಸ್ ಇತ್ತೆ ಐಕ ನೆಸಲ್ ರೆಡಿ ಮಲ್ಪುಗ ಐಕ ಅದು ಯಾನು 1-2 ಸ್ಪೂನ್ ದಾತ್ ತುಪ್ಪ ಪಾಡಿಯೇ ಬೆಚ್ಚಾತಿನ ಬಣಲೆಗ್ 1 ಸ್ಪೂನ್ ದಾತ್ ಸಾಸಿವೆ ಕಾಳು ಬೊಕ್ಕ ಐಕ್ ಕಾಳು ಮೆಣಸು ಪಾಡಿಯೇ 1 ಸ್ಪೂನ್ ದಾತ್ 1 ಸ್ಪೂನ್ ಜೀರ್ದರಿ 2 ಘಾಟಿ ಮುಂಚಿನ ಪೊಲ್ತದು ಪಾಡೊಂದುಲ್ಲೆ. ಒಂತೆ ಬೇಸೊಪ್ಪು ಪಾಡಿಯೇ ಫ್ರೆಂಡ್ಸ್ ತೂಲೆ ಮಸ್ತ್ ಎಡ್ಡಾಪುಂಡು ಈ ಡಿಶ್ ನಿಗಲ್ಲ ಮಲ್ಪ್ಲೆ. ಒಂತೆ ಬೀಜ ಪಾಡಿಯೇ ಒಂಜಿ ಮುಷ್ಟಿ ದಾತ್. ಈ ಡಿಶ್ಗೆ ಸೈಡ್ಗೆ ದಾಲ ಬೋರ್ಡ್ ಅಂದಿಜ್ಜಿ ಸೊ ಒಂದೇನು ಎಂಕಲು ಸುಲಭವಾದ ಮಲ್ತೊಂದು ಆರಾಮ್ಸೆ ತಿನ್ನೋಲಿ ಟೆನ್ಷನ್ ದ ಅಂತೆ. ಶುಂಠಿ 1 ಸ್ಪೂನ್ ದಾತ್ ಎಲ್ಲಿಯ ಕಟ್ ಮಲ್ತದ ಪಾಡಿಯೇ ಟೇಸ್ಟ್ ಲಂಚನೆ ಮಸ್ತ್ ಯೂನಿಕ್ ಆದುಪ್ಪುಂಡು ನೆತ್ತ. ಅರ್ಧಡ್ದು 1 ಬೌಲ್ ದಾತ್ ಫ್ರೆಶ್ ಆದ ಎಂಕಲು ಪಿರೆದಿನ ತಾರಾಯಿ ಎಸ್ ಎಂಕಲ್ಲ ಒಗ್ಗರಣೆ ರೆಡಿ ಆಂಡ್ ತುಲೆ. ಇತ್ತೆ ಪ್ರೆಷರ್ ಕುಕ್ಕರನ್ನು ಓಪನ್ ಮಲ್ಪುಗ ಪ್ರೆಷರ್ ರಿಲೀಸ್ ಆತಂಡಾಯ್ತಾ ಮೆಲ್ಲ ತೂವೊನ್ಲೆ ಓಪನ್ ಮಲ್ತಯಾನ ತುಲೆ ಕರೆಕ್ಟ್ ಅದು ಬೇಯ್ದುಂಡು ಐಕ ರುಚಿಕ ಬೋಡಾಯಿನಾತು ಉಪ್ಪು ಪಾಡಿಯೇ ಐತ ಮಿತ್ತಗ ನಮ್ಮ ಒಗ್ಗರಣೆ ರೆಡಿ ಮಲ್ದತೆ ಅವೇನ್ ಪಾಡ್ಗ. ಎಸ್ ಈ ಪೊಂಗಲ್ದ ಕನ್ಸಿಸ್ಟೆನ್ಸಿ ಎಂಚ ಪಂಡ ಮಸ್ತ್ ನೀರ್ಲ ಉಪ್ಪರೆ ಬಲ್ಲಿ ಮಸ್ತ್ ಗಟ್ಟಿಲ ಉಪ್ಪರೆ ಬಲ್ಲಿ ಮಸ್ತ್ ಗಟ್ಟಿ ಇತ್ತ ನಾವಂತ ನೀರು ಪಾಡೋನೆ ದಯಪಂಡ ಅವು ಚಪ್ಪೆ ಅನಾಗ ಬೊಕಲ ಗಟ್ಟಿ ಆಪುಂಡು. ಯಾನಿತ್ತೆ ಫ್ಲೇಮನ್ನು ಆನ್ ಮಲ್ತೊಂದೆ 1-2 ಮಿನಿಟ್ ಫ್ಲೇಮ್ ಆನ್ ಮಲ್ತದು ಕುಡಲ ಕುಕ್ ಮಲ್ಪುಗ. ಎಸ್ ತುಲೆ ಕನ್ಸಿಸ್ಟೆನ್ಸಿ ಎಂಕಲ್ಲ ಕರೆಕ್ಟ್ ಉಂಡು. ಒಂದು ಬೆಚ್ಚ ಬೆಚ್ಚನೆ ತಿನ್ಲೆ ಮಸ್ತ್ ಎಡ್ಡೆ ಆಪುಂಡು ಮಾತಾಗಲ್ಲ ಇಷ್ಟ ಮಲ್ಪೇರೊಂದೇನು. ಒಂಜಿ ಅರ್ಧ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಪಾಡಿಯೇ ಎಸ್ ತುಲೆ ಏತ್ ಶೋಕಾಡತ ಟೇಸ್ಟಲ್ಲ ಅಂಚನೆ ಫ್ರೆಂಡ್ಸ್ ಮಸ್ತ್ ಶೋಕ ಆಪುಂಡು. ನಿಗಲ್ ಟ್ರೈ ಮಲ್ಪ್ಲೆ ನಿಗಲೇಗ್ಲ ಇಷ್ಟ ಆಪುಂಡಂದು ಎನ್ನೊಂದೆ ಯಾನು ಇನಿಯೇ ಮಲ್ಪ್ಲೆ ಎಂಚಾಂಡ್ ಪಂಡದು ಎಂಕ ತೆರಿಪಾಲೆ ನಿಗಲು. ಎಸ್ ವಾವ್ ಆ ತುಪ್ಪದ ಕಮ್ಮೆನ ಆ ಬೀಜ ಕಾಳು ಮೆಣಸು ಅವು ಮಾತ ಉಂಡತೆ ನೆಕ್ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ತೂಲೆ ಎಂಚ ಆತಂಡು ಪಂಡದು. ಎಸ್ ನಿಗಲ್ ಟ್ರೈ ಮಲ್ತದು ಎನ್ನ ವಿಡಿಯೋಗೆ ಒಂಚಿ ಲೈಕ್ ಕೊರ್ಲೆ, ಶೇರ್ ಕೊರ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇನ್ನು ನೆರೆ ಕೆರೆ ತಗಲ್ಡಲ ಪನ್ನೆ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪರೆ. ನಿಗಲ್ನ ಕಮೆಂಟ್ಸ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ಸೊ ಕಮೆಂಟ್ ಮಲ್ಪ್ಲೆ. ಎನ್ನ ವಿಡಿಯೋ ತೂಯಿನ ಮಾತಗಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್.